ನಮಸ್ತೆ ಬಂದಲೆ ನಮ್ಮ ಇನಿ ನಮ್ಮ ಊರ್ದ ಚರ್ಚ್ ಇಡಲ್ಲ ಮಿಲಾಗ್ರಿಸ್ ಚರ್ಚ್ ಕಲ್ಯಾಣಪುರ ಮುಲ್ಪಲ್ಲ. ಇಲ್ಲಿ ಎಂಕಲ್ನ ಚರ್ಚ್ದ ಫೀಸ್ಟ್ ಸಾಂತ್ ಮೇರಿ ಸೊ ಮಸ್ತ್ ಖುಷಿ ಆವೊಂದುಂಡು. ಎಂಕಲ್ ಕಿನ್ನಡಿದ ಎಂಚಿಲ ಮುಲು ಕ್ಯಾಂಡ್ ಕೊತ್ತ ಒಂದೊಂಜಿ ಪರಂಪರೆ ಉಂಡು. ಅಂಚಾದ ಎಂಕಲ್ ಅವೆನ್ ಮಲ್ತೊಂಬರೊಂದುಲ್ಲ. ಎಂಕಲ್ನ ಮನಸ್ಸಿನ ಆಸೆ ಏನು ಉಂಡು ಈಡೇರುಂಡು ಅಂತಿನ ಒಂಜಿ ನಂಬಿಕೆ ಅವು ಇದ ಮುಟ್ಟಲ ಆವೊಂಬೈದುಂಡು. ನನನ ಮಾತೆ ನಡಪವೋಲು ಪಂಡಿನ ನಂಬಿಕೆ ಎಂಕಲಡ ಉಂಡು. ಬೊಕ್ಕ ಮೂಲು ಗೇಮ್ಸ್ ಅವು ಪೂರ ಆಪುಂಡು. ಬೊಕ್ಕ ಎಂಕಲೆಗ್ ಒಂಜಿ ವಿಶೇಷ ಪಂಡ ಎಂಕಲ್ ಚೈಲ್ಡ್ಹುಡ್ ದ ಒಂಜಿ ಮೆಮೊರಿ ಉಂಡು. ಏನಕ್ಕೆ ಪಂಡ ನಮ್ಮ ಮೂಲೆ ಕಲ್ದಿನಿ ಕಾಲೇಜ್ ಮುಟ್ಟಲ ಎಂಕಲ್ನ ಎಜುಕೇಶನ್ ಪೂರ ಮೂಲೆ ಕಂಪ್ಲೀಟ್ ಆಯಿನಿ. ಅವೊಂಜಿ ಮಸ್ತ್ ಖುಷಿ ಆಪುಂಡು. ಕೂಡ ಒಂಜಿ ಚರ್ಚ್ ತೂವನಾಗ ಓಲ್ಡ್ ಮೆಮೊರೀಸ್ ಪೂರ ನೆನಪಾಪುಂಡು. ಮಸ್ತ್ ಖುಷಿ ಆವೊಂದುಂಡು. ತೂಕ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಲೈಕ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ. दाव्या कुशीक लक साइडीक एक स्टॉल आसा मेलोडी मास्टर हांचे. हांगासर तुमकां कोंकणी बायबल, ओल्ड टेस्टमेंट आनी न्यू टेस्टमेंट, सीडीज, पेन ड्राइव्स, रोजरीज, क्रॉसेस, कैंडल स्टैंड्स 20 ಹೊಟ್ಟೆ ತುಂಬಾ ಹೋಟೆಲ್ ಸಂತೆಕಟ್ಟೆ. ಮಿಸ್ಟರ್ ಅಂಡ್ ಮಿಸಸ್ ಮೈನಾ ಸ್ಟೀವನ್ ಲೂಯಿಸ್ ಕಲ್ಯಾಣ್ಪುರ್ ಪಿ. आमच्या आयसीव्हॅन स्टॉलाक एक स्पेशल गेस्ट जावन टेस्ट मागता. आमचे हौसी आणि स्टॉल स्पॉन्सर्स हे परी जावन आसात. आयच्या दिसाची फूड ಮಿಲಾಗ್ರಿಸ್ ಎ ಬೇಸಿ ಪಿಕ್ಸೆಲ್ಸ್ ಆಲ್ವಿನ್ ಕುಟಿನ ಸಂತೆಕಟ್ಟೆ. ಮಿಸ್ಟರ್ ರಿಚರ್ಡ್ ಫುಟಾಡೋ ಅಂಡ್ ಫ್ಯಾಮಿಲಿ ನಯಂಪಳ್ಳಿ. ಮಿಸ್ಟರ್ ಅಂಡ್ ಮಿಸಸ್ ವಾಲ್ಟರ್ ಜಾಯ್ಸ್ ಪಿಂಟೋ ಕಕ್ಕುಂಜೆ. ಮಿಸ್ಟರ್ ಮೆಲ್ಡ್ರೋ ಅಂಡ್ ಮಿಸ್ ಮೆರಿಲ್ ಅಲ್ಮೇಡಾ ಮಿಲಾಗ್ರಿಸ್ ಎ. ಸಿಟಿ ಕ್ಯಾಟರರ್ಸ್ ಸಂತೆಕಟ್ಟೆ. ಡಿಲೈಟ್ ಕ್ಯಾಟರರ್ಸ್ ಸಂತೆಕಟ್ಟೆ. ಸ್ಟಾಲ್ ಸ್ಪಾನ್ಸರ್ಸ್ हे परी Mrs. Diana D'Souza Edbettu, Mr. Wilfred Fernandez Kakunze, Mrs. Mary Sikwera and family Milagris B, Mr. Harry De Silva Milagris A, Mr. Prakash Pereira Santakatte A, Kemmannu Live, Mr. and Mrs. Rainer Namya D'Souza Mount Rosary, Uppur Hardware. स्टॉल लगी येऊन तिकीट घेऊन विनंती करता. हौसीचे तिकीट्स मेळनातल्यार हांगा आई बांधून नाही